ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 3/8/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಇನಿ ಬೇಹದ್ದ ಅನ್ಲಿಮಿಟೆಡ್ ಸ್ಟೇಜ್ ಆದುಂಡು. ಇಂದೆಟ್ ನಿಕುಲು ಆತ್ಮಲು ಪಾತ್ರನ ಅಭಿನಯ ಮಲ್ಪರೆ ಬಂಧಿತಾದುಲ್ಲರು. ಇಂದೆಟ್ ಪ್ರತಿಯೊರಿಯನ ಪಾತ್ರ ನಿಶ್ಚಿತವಾದುಂಡು. ಪ್ರಶ್ನೆ: ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಪುರುಷಾರ್ಥದಾದುಂಡು. ಉತ್ತರ: ಕರ್ಮಾತೀತಾವಡು ಪಂಡಿತಂಡ ಸಂಪೂರ್ಣ ಸಮರ್ಪಿತಾದುಪ್ಪೋಡು. ತನ್ನ ಎಂಕಲ್ನ ದಾಲ ಇಜ್ಜಿ ಈ ರೀತಿ ಮಾತೆಲ್ನ ಮರಪುನಗನೆ ಕರ್ಮಾತೀತಾಯರ ಸಾಧ್ಯ. ಏರೆಗ್ ಕಾಸು ಅಧಿಕಾರ ಜೋಕುಲು ಇಂಚಿನ ನೆನಪುಗು ಬರ್ಪುಂಡು ಅಕುಲು ಕರ್ಮಾತೀತಾಯರ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಬಾಬಾ ಪನ್ಪೇರು ಯಾನ್ ಬಡವೆರ್ನ ಬಂಧು ಆದುಲ್ಲೆ. ಬಡ ಜೋಕುಲೆ ಮಸ್ತ್ ಬೇಗನೆ ಸಮರ್ಪಿತ ಆದು ಬಿಡ್ಪೇರು. ಮಾತೆಲ್ಲ ಸಹಜವಾದ ಮರತದು ಓರಿ ಬಾಬನ ನೆನಪುಡುಪ್ಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಲುದು ಆತ್ಮಿಕ ಜೋಕುಲಿಗೆ ತೆರಿಪವೇರು. ಜೋಕುಲ್ನ ಬುದ್ಧಿಡಿಂದು ಅವಶ್ಯವಾದ ಉಂಡು. ಎಂಕುಲಿತ್ತ ಇಲ್ಲಗ್ ಪೋಡು ಪಂದು ಭಕ್ತರ್ನ ಬುದ್ಧಿಡ್ಲ ಇಂದು ಒಪ್ಪುಜಿ. ನಿಕುಲೇ ತೆರಿಯೊಂದರ್. ಈ 84 ಜನ್ಮದ ಚಕ್ರ ಇತ್ತೆ ಮುಕ್ತಾಯ ಒಂದುಂಡು. ಇಂದು ಮಸ್ತ್ ಮಲ್ಲ ಬೇಹದ್ದುದ ಮಂಟಪ ಆತನು ಬುರ್ದು ಇಲ್ಲಗ್ ಪೋಡಾಪುಂಡು. ಅಪವಿತ್ರ ಆತ್ಮರಂತು ಪೋಯರೆ ಸಾಧ್ಯ ಇಜ್ಜಿ. ಅವಶ್ಯವಾದ ಪವಿತ್ರ ಆದು ಪೋಡಾಪುಂಡು. ಇತ್ತೆ ಈ ಗೊಬ್ಬುದ ಅಂತ್ಯ ಆದುಂಡು. ಅಪರಮಪಾರ ದುಃಖದ ಅಂತಿಮವಾದುಂಡು. ಈ ಸಮಯಡು ಇಂದು ಮಾತಲ ಮಾಯದ ಆಡಂಬರವಾದುಂಡು. ಇಂದೇನು ಮನುಷ್ಯರು ಸ್ವರ್ಗ ಪಂದು ತೆರಿವೇರು. ಏತೊಂಜಿ ಮಹಲು ವಾಹನಲು ಇಂಚಿನಲು ಉಪ್ಪುಂಡು. ಇಂದೆಕ್ ಮಾಯದ ಕಾಂಪಿಟೇಷನ್ ಪಂದು ಪನೋಡಾಪುಂಡು. ಸ್ವರ್ಗದ ಜೊತೆಗೆ ನರಕದ ಕಾಂಪಿಟೇಷನ್ ಆದುಂಡು. ಅಲ್ಪ ಕಾಲಗಾದು ಸುಖ ಉಂಡು. ಡ್ರಾಮದ ಅನುಸಾರ ಇಂದು ಮಾಯದ ಲಾಲಸೆಯಾದುಂಡು. ಏತೊಂಜಿ ಮನುಷ್ಯರುಲ್ಲೇರು. ಸುರುಕು ಕೇವಲ ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಇತ್ತುಂಡು. ಇತ್ತೆಂತು ಈ ಮಂಟಪ ಜಿಂಜಿದು ಪೋತುಂಡು. ಇತ್ತೆ ಈ ಚಕ್ರ ಮುಕ್ತಾಯ ಆದುಂಡು. ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಸೃಷ್ಟಿಲ ತಮೋ ಪ್ರಧಾನ ಆದುಂಡು. ಐರ್ದು ಬೊಕ್ಕ ಸತೋ ಪ್ರಧಾನ ಆಯರುಂಡು. ಇಡೀ ಸೃಷ್ಟಿ ಪೊಸತ ಒಡತೆ ಪೊಸತೆರ್ದು ಪರತ್ ಪರತೆರ್ದು ಪೊಸತ್ ಇಂಚ ಮಸ್ತ್ ಸಾರಿ ನಡತೊಂದು ಬೈದುಂಡು. ಅನಾದಿ ಗೊಬ್ಬು ಆದುಂಡು. ಏ ಪೊರ್ದಿಂಚಿ ಸುರುವಾಂಡು ಪಂದು ಪನ್ಪುಲೆ ಕೆಜ್ಜಿ ಅನಾದಿಯಾದು ನಡತೊಂದೇ ಬರ್ಪುಂಡು. ಇಂದೆನು ನಿಕುಲು ತೆರಿಯೊಂದರು ಬೇತೇರ್ಲ ತೆರಿಯೊಂದಿಜೆರು. ನಿಕುಳ್ಳ ಸಹ ಜ್ಞಾನ ತಿಕ್ಕೆರೆಗ್ ಸುರುಕು ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು. ದೇವತೆಲೆಗ್ಲಾ ಗೊತ್ತಿಜ್ಜಂಡು. ಕೇವಲ ನಿಕುಲು ಪುರುಷೋತ್ತಮ ಸಂಗಮಗಿ ಬ್ರಾಹ್ಮಣರೇ ತೆರಿಯೊಂದರು. ಐರ್ದು ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪಾದು ಬುಡ್ಪುಂಡು. ಬಾಬಾ ಸುಖಧಾಮದ ಮಾಲೀಕಾದು ಮಲ್ಪೇರು. ಬೊಕ್ಕ ದಾದ ಬೋಡು. ಬಾಬಾರ್ದು ಎಂಚಿನ ಪಡೆಯೊಡಿತ್ತುಂಡೋ ಐನು ಪಡೆಯರ್ದು ಬೊಕ್ಕ ಪಡೆಪುಂಡು ದಾದ ಒರಿ ಪಡೆಯರೆ ದಾದ ಒರಿದುಂಡು. ಐನೆರ್ದವರ ಬಾಬಾ ತೆರಿಪವೇರು ಜೋಕುಲೆ ನಿಕುಲೆ ಮಾತೆರ್ದಲ ಜಾಸ್ತಿ ಪತಿತಾದುಲ್ಲಾರು. ಸುರು ಸುರುಕು ನಿಕುಲೆ ಪವಿ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದರು. ನಿಕುಲೆ ಸುರುಕು ಪೋಡಾಪುಂಡು. ಇಂದು ಚಕ್ರತ್ತೆ. ಸುರು ಸುರುಕು ನಿಕುಲೆ ಮಾಲೆದ ಮಾಲೆಡ್ ಪೋಣಿಸದರು ಪಂಡ ನೇಯ್ಗೆ ಆದುಲ್ಲರು. ಇಂದು ರುದ್ರಮಾಲೆಯಾದುಂಡು. ಈ ದಾರುಡು ಇಂದುವೇ ಪ್ರಪಂಚದ ಮನುಷ್ಯರು ನೇಯ್ಗೆ ಆದುಲ್ಲೇರು. ದಾರೊಡ್ದು ಪಿದೆ ಬತ್ತುದು ಪರಮಧಾಮಗು ಪಿದರ್ದು ಪೋಪೇರು. ಕೂಡ ಅವೇ ರೀತಿ ದಾರುಡು ನೇಯ್ಗೆ ಆದುಪ್ಪೇರು. ಮಸ್ತ್ ಮಲ್ಲ ಮಾಲೆಯಾದುಂಡು. ಶಿವಬಾಬಾಗ್ ಏತ್ ಜನ ಜೋಕುಲುಲ್ಲೇರು. ಸುರು ಸುರುಕು ನಿಕುಲು ದೇವತೆಲೆ ಬರ್ಪರು. ಇಂದು ಬೇಹದ್ದುದ ಮಾಲೆಯಾದುಂಡು. ಇಂದೆಟ್ ಮಾತೆರ್ಲ ಮಣಿತಲೆಕ ನೇಯ್ಗೆ ಆದುಲ್ಲೇರು. ರುದ್ರಮಾಲೆ ಬೊಕ್ಕ ವಿಷ್ಣುನ ಮಾಲೆ ಪಂದು ಗಾಯನ ಮಲ್ಪೊಡಾಪುಂಡು. ಪ್ರಜಾಪಿತ ಬ್ರಹ್ಮನ ಮಾಲೆ ಇಜ್ಜಿ. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರ್ನವು ಮಾಲೆಯಾದು ಇಜ್ಜಿ. ದೇಪಂಡ ನಿಕುಲು ಏರುವರು ಜಪ್ಪುವರು ಸೋಲುನ ಅನುಭವಿಸುವರು. ಗಳಿಗೆ ಗಳಿಗೆಲ ಮಾಯೆ ಬೂರ್ಪದು ಬುಡ್ಪುಂಡು. ಆಯ್ನೆರ್ದವರ ಬ್ರಾಹ್ಮಣರ್ನವು ಮಾಲೆಯಾದುಪ್ಪುಜಿ. ಏಪ ಪೂರ್ಣ ತೇರ್ಗಡೆಯಾದುಪ್ಪರೋ ಅಪಗ ವಿಷ್ಣುನ ಮಾಲೆಯಾಪುಂಡು. ಪ್ರಜಾಪಿತ ಬ್ರಹ್ಮನಲ ವಂಶಾವಳಿಯಾದುಂಡು. ಏಪ ತೇರ್ಗಡೆ ಆಪರೋ ಅಪಗ ಬ್ರಹ್ಮನ ಮಾಲೆ ಪಂದು ಪನೊಡಾಪುಂಡು. ಈ ಸಮಯಡು ಮಾಲೆಯಾದುಪ್ಪುಜಿ. ದೇಪಂಡ ಇನಿ ಪವಿತ್ರ ಒಂದು ಎಲ್ಲ ಕೂಡ ಮಾಯೆದ ಪೆಟ್ಟು ಕೊರ್ದು ಮಾತೆಲ್ಲ ಸಮಾಪ್ತಿ ಮಲ್ತು ಬುಡ್ಪುಂಡು. ಮಲ್ತೊನ್ನಂಚಿನ ಸಂಪಾದನೆ ಸಮಾಪ್ತಿಯಾದ ಬುಡ್ಪುಂಡು. ಒಲ್ಪೊರ್ದು ಬೂರುಂಡು ಪಂಡು ಒಂತೆ ಯೋಚನೆ ಮಲ್ಪುಲೆ. ಬಾಬಂತು ವಿಶ್ವದ ಮಾಲೀಕಾದು ಮಲ್ಪೇರು. ಆರ್ನ ಶ್ರೀಮತ ತಲಕ ನಡತರಡ ನಿಕುಲು ಶ್ರೇಷ್ಠ ಪದವಿನ ಪಡೆಪರು. ಸೋತಡ್ದ ಸಮಾಪ್ತಿ ಕಾಮ ವಿಕಾರ ಮಹಾಶತ್ರುವಾದುಂಡು. ಐರ್ದು ಸೋಲುನ ಅನುಭವಿಸರ ಬಲ್ಲಿ. ಒರಿನ ಮಾತ ವಿಕಾರಲು ಜೋಕುಲು ಪುಲ್ಯಲ್ಲಾದುಂಡು. ಮಲ್ಲ ಶತ್ರು ಕಾಮ ವಿಕಾರವಾದುಂಡು. ಇತ್ತೆ ಐನೆ ಗೆಂದೊಡಾಪುಂಡು. ಕಾಮನು ಗೆಂದ್ಯರ್ಡ ನಿಕುಲು ಜಗತ್ತ್ಡ್ ಜಗತ್ತ್ನೇ ಗೆಂದಿಲೆಕ. ಈ ಐನ್ ವಿಕಾರೊಲು ಅರ್ಧಕಲ್ಪ ಶತ್ರು ಆದುಂಡು ಅವು ಬುಡ್ಪುಜಿ. ಕೋಪ ಮಲ್ತೊನೊಡಾಪುಂಡು ಪಂದ್ ಮಾತೆರ್ಲಾ ಪನ್ಪೆರ್ ಆಂಡ ಅವಶ್ಯಕ ಆಂಡಲ ಎಂಚಿನ ಉಂಡು. ಪ್ರೀತಿರ್ದ್ಲಾ ಕೆಲಸ ಆಯೆರೆ ಸಾಧ್ಯ ಉಂಡು. ಕಲ್ವೆರೆಗ್ಲ ಸಹ ಒಂಜಿ ವೇಳೆ ಪ್ರೀತಿರ್ದ್ ತೆರಿಪಾಂಡ ಅಕುಲು ಕೂಡಲೇ ಸತ್ಯನ್ ಒತ್ತೊನುವೆರ್. ಬಾಬಾ ಪನ್ಪೆರ್ ಜೋಕುಲೇ ಯಾನ್ ಪ್ರೀತಿದ ಸಾಗರ ಆದುಲ್ಲೆ. ಐರ್ದಾವರ ಜೋಕುಲ್ಲ ಸಹ ಪ್ರೀತಿರ್ದ್ ಕೆಲಸ ದೆತೊನೊಡಾಪುಂಡು. ಭಲೆ ಒವ್ವೇ ಪೊಸಿಷನ್ ಉಪ್ಪಡ್ ಬಾಬಾನ ಕೈತಲ್ ಮಿಲಿಟರಿದಕುಲು ಬರ್ಪೆರ್. ಅಕ್ಲೆಗ್ಲ ಸಹ ಬಾಬಾ ತೆರಿಪಾವೆರ್. ನಿಕುಲು ಸ್ವರ್ಗಡ್ ಪೋಡು ಪೋಡು ಪಂದ್ ಇಷ್ಟ ಮಲ್ಪರಂದಿತ್ತುಂಡ ಕೇವಲ ಶಿವ ಬಾಬಾನ ನೆನಪು ಮಲ್ಪುಲೆ. ನಿಕುಲು ಲಡಾಯಿದ ಮೈದಾನಡ್ ಸೈತರ್ಡ ಸ್ವರ್ಗಡ್ ಪೋಪರ್ ಪಂದ್ ಅಕ್ಲೆಗ್ ಪನೊಡಾಪುಂಡು. ಆಂಡ ವಾಸ್ತವಡ್ ಲಡಾಯಿದ ಮೈದಾನ ಇಂದು ಆದುಂಡು. ಅಕುಲಂತೂ ಲಡಾಯಿ ಮಲ್ತೊಂದು ಮಲ್ತೊಂದು ಶರೀರ ಬುಡಿಯೆರ್ಡ ಕುಡ ಅಲ್ಪನೆ ಪೋದು ಜನ್ಮ ಪಡೆಪೆರ್. ದಾಯೆ ಪಂಡ ಸಂಸ್ಕಾರನ್ ದೆತೊಂದು ಪೋಪೆರ್. ಸ್ವರ್ಗಡ್ ಅಂತು ಪೋಯೆರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ಬಾಬಾ ಅಕ್ಲೆಗ್ ತೆರಿಪಾವೊಂದುಲ್ಲೆರ್. ಶಿವ ಬಾಬಾನ ನೆನಪು ಮಲ್ತರ್ಡ ನಿಕುಲು ಸ್ವರ್ಗಡ್ ಪೋಪರ್. ದಾಯೆ ಪಂಡ ಸ್ವರ್ಗದ ಸ್ಥಾಪನೆಯಾವೊಂದುಂಡು. ಶಿವ ಬಾಬಾನ ನೆನಪುಡ್ದು ವಿಕರ್ಮಲು ವಿನಾಶ ಆಪುಂಡು. ಇಂದು ಒಂತೆ ಜ್ಞಾನ ತಿಕ್ಕುಂಡಲ ಸಹ ಈ ಅವಿನಾಶಿ ಜ್ಞಾನದ ವಿನಾಶ ಆಪುಜಿ. ನಿಕುಲು ಜೋಕುಲು ಈ ಮೇಳ ಇಂಚಿನೆನ್ ಮಲ್ಪುವರ್. ಇಂದೆರ್ದ್ ಏತೊಂಜಿ ಪ್ರಜೆಕುಲು ತಯಾರಾಪೆರ್. ನಿಕುಲು ಆತ್ಮಿಕ ಸೈನಿಕೆರ್ಡ ಕಮಾಂಡರ್, ಮೇಜರ್ ಇಂಚಿನಕುಲು ಕಡಿಮೆ ಉಪ್ಪುವೆರ್. ಪ್ರಜೆಕುಲು ಮಸ್ತ್ ಜನ ಉಪ್ಪುವೆರ್. ಏರ್ ಎಡ್ಡೆ ತೆರಿಪಾವೆರೋ ಅಕುಲು ಏರಾಂಡಲ ಒಂಜಿ ಎಡ್ಡೆ ಪದವಿನ್ ಪಡೆಪೆರ್. ಅಯಿಟೇ ಫಸ್ಟ್, ಸೆಕೆಂಡ್, ಥರ್ಡ್ ಗ್ರೇಡ್ ಉಪ್ಪುಂಡು. ನಿಕುಲು ಶಿಕ್ಷಣನ್ ಕೊರೊಂದು ಉಪ್ಪುವರ್. ಕೆಲವೆರಂತೂ ಸಂಪೂರ್ಣ ತಮ್ಮ ಸಮಾನ ಆದ್ ಬುಡ್ಪೆರ್. ಕೆಲವೆರ್ ಮಾತೆರ್ದಲ ಮಿತ್ತ್ ಪಿದಡ್ದ್ ಪೋಪೆರ್. ತೂನಗ ಒರಿ ನನೊರಿಯರ್ದ್ಲಾ ಮಿತ್ತ್ ಪೋಪೆರ್. ಪೊಸ ಪೊಸಬೆರ್ ಪರತಿರ್ದ್ಲಾ ದುಂಬು ಪೋಪೆರ್. ಬಾಬಾರ್ದ್ ಪೂರ್ಣ ಯೋಗ ಜೋಡಣೆ ಆನಗನೇ ಅಕುಲು ಮಿತ್ತ್ ಏರ್ರೆ ಸಾಧ್ಯ. ಮಾತಲ ಯೋಗದ ಮಿತ್ತ್ ಆಧಾರಿತವಾದುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ನಿಕುಲು ಅಯಿನ್ ಅನುಭವ ಮಲ್ಪುವರ್. ಬಾಬಾನ ನೆನಪುಡು ವಿಘ್ನಲು ಬರ್ಪುಂಡು. ಬಾಬಾ ತೆರಿಪಾವೆರ್ ಭೋಜನನ್ ಸೇವನೆ ಮಲ್ಪುನಗಲ ಬಾಬಾನ ನೆನಪುಡು ಸೇವನೆ ಮಲ್ಪುಲೆ. ಆಂಡ ಕೆಲವೆರ್ 2 ನಿಮಿಷ, ಕೆಲವೆರ್ 5 ನಿಮಿಷ ಬಾಬಾನ ನೆನಪುಡು ಉಪ್ಪುವೆರ್. ಇಡೀ ಸಮಯ ಬಾಬಾನ ನೆನಪುಡು ಉಪ್ಪುನವು ಪರಿಶ್ರಮ ಆದುಂಡು. ಮಾಯೆ ಒಲ್ಪೊಡ್ದು ಒಲ್ಪಗೋ ಕೊನೊದು ಮರಪದ್ ಬುಡ್ಪುಂಡು. ಬಾಬಾನ ವಿನಃ ಬೇತೇರ್ನಲ ನೆನಪು ಉಪ್ಪೆರೆ ಬಲ್ಲಿ. ಅಪಗನೆ ಕರ್ಮಾತೀತ ಸ್ಥಿತಿ ಆಪುಂಡು. ಒಂಜಿ ವೇಳೆ ನಿಕಲ್ನ ದಾದಾಂಡಲ ಒಂತೆ ಇತ್ತುಂಡಲ ಸಹ ಅವು ಅವಶ್ಯವಾದ್ ನೆನಪುಗು ಬರ್ಪುಂಡು. ಎಂಚಿನಲ ನೆನಪುಗು ಬರ್ರೆ ಬಲ್ಲಿ. ಇಂದೆಕ್ ಬ್ರಹ್ಮ ಬಾಬಾನ ಉದಾಹರಣೆಯಾದುಲ್ಲೆರ್. ಮೆರೆಗ್ ದಾದಾಂಡಲ ನೆನಪುಗು ಬರ್ಪುಂಡೆ. ಏರಾಂಡಲ ಜೋಕುಲು, ಪುಲ್ಯಲ್ಲು, ಕಾಸ್ ಇಂಚಿನ ಉಂಡೆ. ಕೇವಲ ನಿಕುಲು ಜೋಕುಲೇ ನೆನಪುಗು ಬರ್ಪೆರ್. ನಿಕುಲಂತೂ ಅವಶ್ಯವಾದ್ ಬಾಬಾಗ್ ನೆನಪುಗು ಬತ್ತುದೇ ಬರ್ಪರ್. ದಾಯೆ ಪಂಡ ಬಾಬಾ ಕಲ್ಯಾಣ ಮಲ್ಪೆರೆಗಾದ್ ಬೈದೆರ್. ಮಾತೆರೆನ್ಲ ನೆನಪು ಮಲ್ತೊಂದುಲ್ಲೆರ್. ಆಂಡಲ ಬುದ್ಧಿ ಪೂತ್ತ ಕಡೆನೇ ಪಿದಡ್ದ್ ಪೋಪುಂಡು. ಮಸ್ತ್ ಪ್ರಕಾರದ ಪೂಕುಲು ಉಲ್ಲೆರ್. ಕೆಲವೆರ್ ಸುಗಂಧ ಇಜ್ಜಂದಿನ ಪೂಕುಲ್ಲ ಉಲ್ಲೆರ್. ಇಂದು ಉದ್ಯಾನವನ ಅತ್ತೆ. ಬಾಬಾಗ್ ಪೂತೋಟದ ಮಾಲೀಕ ಪಂಡ್ದಲ ಪನ್ಪೆರ್. ಇಂದು ಅಂತೂ ನಿಕಲೆಗ್ ತೆರಿದುಂಡು. ಮನುಷ್ಯೆರ್ ಕೋಪೊಡು ಬತ್ತುದು ಏತೊಂಜಿ ಪೆಟ್ಟ್ ಲಡಾಯಿ ಮಲ್ಪುವೆರ್. ಮಸ್ತ್ ದೇಹಾಭಿಮಾನ ಉಂಡು. ಬಾಬಾ ತೆರಿಪಾವೆರ್ ಏರಾಂಡಲ ಕ್ರೋಧ ಮಲ್ತೆರ್ಡ ಶಾಂತವಾದ್ ಬುಡ್ಪೆರ್. ಕೋಪ ಭೂತತ್ತೆ. ಭೂತದ ಎದುರುಡು ಶಾಂತಿರ್ದ್ ಪ್ರತ್ಯುತ್ತರ ಕೊರೊಡು. ಸರ್ವಶಾಸ್ತ್ರ ಶಿರೋಮಣಿ ಭಗವದ್ಗೀತೆ ಈಶ್ವರೀಯ ಮತ ಮತತಾದುಂಡು. ಈಶ್ವರೀಯ ಮತ, ಅಸುರಿ ಮತ ಬೊಕ್ಕ ದೈವಿ ಮತ. ರಾಜಯೋಗದ ಜ್ಞಾನನ್ ಬಾಬಾನೆ ಕೊರ್ಪೆರ್. ಐರ್ದ್ ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪ ಆದುಪ್ಪುಂಡು. ರಾಜೆರೆಗ್ಲಾ ರಾಜೆರಾದ್ ಬುಡಿಯೆರ್ಡ ಈ ಜ್ಞಾನ ದಾದ ಮಲ್ಪುವರ್. 21 ಜನ್ಮ ಮುಟ್ಟಲ ಪ್ರಾರಬ್ಧನ್ ಪಡೆಪರ್. ಈ ಪುರುಷಾರ್ಥಗ್ ಇತ್ತೆ ಫಲ ತಿಕ್ಕುದುಂಡು ಪನ್ಪುನವು ಅಲ್ಪ ಅರ್ಥ ಆಪುನನೇ ಇಜ್ಜಿ. ಮಸ್ತ್ ಸಾರಿ ನಿಕುಲು ಸತ್ಯಯುಗಟ್ ಪೋದಿತ್ತರ್. ಈ ಚಕ್ರ ತಿರ್ಗೊಂದು ಉಪ್ಪುಂಡು. ಸತ್ಯ ತ್ರೇತಾಯುಗ ಜ್ಞಾನದ ಫಲವಾದುಂಡು. ಜ್ಞಾನ ತಿಕ್ಕುನು ಪಂದತ್ತು. ಬಾಬಾ ಬತ್ತುದು ಮುಲ್ಪ ಭಕ್ತಿದ ಫಲವಾದ್ ಜ್ಞಾನ ಕೊರ್ಪೆರ್. ಬಾಬಾ ತೆರಿಪದೆರ್ ನಿಕುಲು ಹೆಚ್ಚ ಭಕ್ತಿ ಮಲ್ತುದರ್. ಇತ್ತೆ ಒರಿ ಬಾಬಾನ ನೆನಪು ಮಲ್ಪುಲೆ. ಅಪಗ ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆಪರ್. ಇಂದೆಟೇ ಪರಿಶ್ರಮ ಉಂಡು. ರಚನೆದ ಆದಿ ಮಧ್ಯ ಅಂತ್ಯನು ನೆನಪು ಮಲ್ಪುಲೆ. ಅಪಗ ಚಕ್ರವರ್ತಿ ರಾಜರಾಪರ್. ಭಗವಂತೆ ಜೋಕ್ಲೆನ್ ಭಗವಾನ್ ಭಗವತಿಯಾದ್ ಮಲ್ಪೆರತ್ತೆ. ಆಂಡ ದೇಹಧಾರಿಲೆಗ್ ಭಗವಾನ್ ಭಗವತಿ ಪಂದ್ ಪನ್ಪುನವು ತಪ್ಪಾದುಂಡು. ಬ್ರಹ್ಮ ವಿಷ್ಣು ಬೊಕ್ಕ ಶಿವಗ್ ಏತೊಂಜಿ ಸಂಬಂಧ ಉಂಡು. ಈ ಬ್ರಹ್ಮನೇ ಐರ್ದ್ ಬೊಕ್ಕ ವಿಷ್ಣು ಆಪೆರ್. ಕಡೆಟ್ ಮೊಕ್ಲೆಡನೆ ಶಿವನ ಪ್ರವೇಶತೆ ಆಪುಂಡು. ಸೂಕ್ಷ್ಮವತನಲೆಗ್ಲಾ ಫರಿಸ್ತೆಲು ಪಂದ್ ಪನೊಡಾಪುಂಡು. ನಿಕುಲು ಫರಿಸ್ತೆಯಾವೊಡಾಪುಂಡು. ಅಯಿತ ಸಾಕ್ಷಾತ್ಕಾರ ಆಪುಂಡು. ಬೊಕ್ಕ ದಾಲ ಇಜ್ಜಿ. ಸೈಲೆನ್ಸ್ ಮೂವಿ ಬೊಕ್ಕ ಮುಲ್ಪ ಟಾಕಿ ಇಂದು ವಿಸ್ತಾರವಾದುಂಡು. ಬಾಕಿ ಸಾರೊಡು ಪನ್ಪುನಾಂಡ ಮನ್ಮನಾಭವ ಎನನ್ ಒರಿಯನೆ ನೆನಪು ಮಲ್ಪುಲೆ. ಬೊಕ್ಕ ಸೃಷ್ಟಿ ಚಕ್ರನ್ ನೆನಪು ಮಲ್ಪುಲೆ. ಮುಲ್ಪ ಕುಲ್ದುಪ್ಪುನಗಲ ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪುಲೆ. ಈ ಪರತ್ ದುಃಖಧಾಮೊನು ಮರತ್ ಬುಡ್ಲೆ. ಇಂದು ಬುದ್ಧಿರ್ದ್ ಬೇಹದ್ದ ಸನ್ಯಾಸವಾದುಂಡು. ಅಕಲ್ನವು ಹದ್ದುದ ಸನ್ಯಾಸವಾದುಂಡು. ಆ ನಿವೃತ್ತಿ ಮಾರ್ಗದಕುಲು ಪ್ರವೃತ್ತಿ ಮಾರ್ಗದ ಜ್ಞಾನ ಕೊರ್ರೆ ಸಾಧ್ಯ ಇಜ್ಜಿ. ರಾಜ ರಾಣಿ ಆಪುನವು ಪ್ರವೃತ್ತಿ ಮಾರ್ಗವಾದುಂಡು. ಅಲ್ಪ ಸುಖ ಉಪ್ಪುಂಡು. ಅಕುಲು ಸುಖೊನು ಒತ್ತೊನ್ನೆ ಇಜ್ಜಿ. ಸನ್ಯಾಸಿಲ್ಲ ಸಹ ಕೋಟ್ಯಾಂತರ ಅಂದಾಜಿಡುಲ್ಲೆರ್. ಅಕಲ್ನ ಸಂಪಾದನೆ ಅತ್ತಂಡ ಪಾಲನೆ ಗೃಹಸ್ಥಿಲೆರ್ದೇ ಆಪುಂಡು. ಒಂಜನೆದಾದ್ ನಿಕುಲು ದಾನ ಪುಣ್ಯೊಡು ಸುರು ಮಲ್ಪುವರ್. ಐರ್ದ್ ಬೊಕ್ಕ ಪಾಪದ ವ್ಯವಹಾರ ಮಲ್ಪುವರ್. ಆಯಿನೆಡ್ದಾವರ ಪಾಪಾತ್ಮ ಆದ್ ಉಪ್ಪೊಡಾಂಡ್. ಇತ್ತೆ ನಿಕುಲು ಜೋಕುಲು ಅವಿನಾಶಿ ಜ್ಞಾನ ರತ್ನದ ವ್ಯವಹಾರ ಮಲ್ಪುವರ್. ಅಕುಲು ಧರ್ಮಶಾಲೆ ಕಟ್ಟುವೆರಿಂದಿತ್ತುಂಡ ಐರ್ದ್ ಬೊಕ್ಕ ಜನ್ಮೊಡು ಎಡ್ಡೆ ಫಲ ತಿಕ್ಕುಂಡು. ಇಂದು ಮೊಕುಲಂತೂ ಬೇಹದ್ದುದ ಬೇರಂತೂ ಬೇಹದ್ದುದ ಅಪ್ಪ ಆದುಲ್ಲೆರ್. ಇಂದು ಡೈರೆಕ್ಟ್ ಆರ್ನವು ಇಂಡೈರೆಕ್ಟ್ ಆದುಂಡು. ಈಶ್ವರಾರ್ಪಣಂ ಪನ್ಪೆರ್. ಇತ್ತೆ ಇಂದು ರಡ್ಡ್ ಜನಕುಲ ಬಡವಿಜ್ಜಿ. ಶಿವಬಾಬಾ ಅಂತೂ ದಾತ ಆದುಲ್ಲೆರ್ ಅರೆಗ್ ಬಡವು ಆಪುನನೇ. ಶ್ರೀಕೃಷ್ಣೆ ದಾತ ಅತ್ತ್. ಬಾಬಾ ಮಾತೆರೆಗ್ಲಾ ಕೊರ್ಪುನಾರ್ ಆದುಲ್ಲೆರ್ ನಟ್ಟುನಾರ್ ಅತ್ತ್. ಒಂಜೆನ್ ಕೊರಿಯೆರ್ಡ ನೂದೆನ್ ಪಡೆಪೆರ್. ಬಡವೆರ್ ರಡ್ಡ್ ರೂಪಾಯಿ ಕೊರ್ಂಡಲ ಸಹ ಪದಮಧಾತು ಪ್ರಾಪ್ತಿಯಾಪುಂಡು. ಭಾರತ ಬಂಗಾರ್ದ ಪಕ್ಷಿ ಆದಿತ್ತುಂಡತ್ತೆ. ಬಾಬಾ ಏತ್ ಧನವಂತ ಆದ್ ಮಲ್ತೆರ್. ಸೋಮನಾಥ ಮಂದಿರಡ್ ಏತ್ ಅಪಾರ ಧನ ಇತ್ತುಂಡು ಏತೊಂಜಿ ಲೂಟಿ ಮಲ್ತೊಂದು ಪೋಯೆರ್. ಮಲ್ಲ ಮಲ್ಲ ವಜ್ರ ವೈಡೂರ್ಯಲು ಇತ್ತುಂಡು. ಇತ್ತೆ ಅಂತೂ ತೂಯೆರೆಗ್ಲಾ ತಿಕ್ಕುಜಿ. ಮಾತಲ ಪಿದರ್ದ್ ಪೋಂಡು. ಕುಡ ಇತಿಹಾಸ ಪುನರಾವರ್ತನೆ ಆಪುಂಡು. ಸತ್ಯಯುಗಟ್ ಮಾತ ಗಣಿಕುಲು ನಿಕ್ಲೆಗಾದ್ ಸಂಪನ್ನ ಆದ್ ಬುಡ್ಪುಂಡು. ವಜ್ರ ವೈಡೂರ್ಯಲು ಅಲ್ಪ ಕಲ್ಲುದಲೆಕ ಜಾಸ್ತಿ ಆದುಪ್ಪುಂಡು. ಬಾಬಾ ಅವಿನಾಶಿ ಜ್ಞಾನ ರತ್ನನ್ ಕೊರ್ಪೆರ್. ಇಂದೆರ್ದ್ ನಿಕುಲು ಅಪಾರ ಧನವಂತ ಆದ್ ಬುಡ್ಪರ್. ಐಡ್ದಾವರ ಮಧುರಾತಿ ಮಧುರ ಜೋಕುಲೆಗ್ ಏತೊಂಜಿ ಖುಷಿ ಆವೊಡು. ಏತ್ ಓದೊಂದು ಉಪ್ಪರೋ ಆತ್ ಖುಷಿತನ ಸೇರೊಂದು ಉಪ್ಪುಂಡು. ಮಲ್ಲ ಪರೀಕ್ಷೆನ್ ತೇರ್ಗಡೆ ಮಲ್ತರ್ಡ ಎಂಕುಲು ಇಂದೆಟ್ ಉತ್ತೀರ್ಣ ಆದ್ ಈ ರೀತಿ ಆಪ ಇಂದೆನ್ ಮಲ್ಪೊಡು ಪಂದ್ ಬುದ್ಧಿಡ್ ಉಪ್ಪುಂಡತ್ತೆ. ಅಂಚೆನೆ ನಿಕಲೆಗ್ಲಾ ಗೊತ್ತುಂಡು ಎಂಕುಲು ಇಂಚಿನ ದೇವತೆ ಆಪ. ಇಂದು ಮೊಕುಲಂತೂ ಜಡ ಚಿತ್ರಗಳಾದುಲ್ಲೆರ್. ಮೊಕ್ಲೆಡ ಚೈತನ್ಯ ದೇವತೆಲುಪ್ಪ. ಈ ಚಿತ್ರೊಲ್ಲ ಸಹ ಒಲ್ಪೊರ್ದು ಬತ್ತುಂಡು. ದಿವ್ಯ ದೃಷ್ಟಿರ್ದ್ ನಿಕುಲು ತೂದು ಬೈದರ್. ಚಿತ್ರೊಲು ಮಸ್ತ್ ಅದ್ಭುತವಾದುಂಡು. ಈ ಬ್ರಹ್ಮಲ ಮಲ್ಪದೆರಿಂದ್ ಕೆಲವೆರ್ ತೆರಿಯೊನುವೆರ್. ಒಂಜಿ ವೇಳೆ ಇಂಬೆರ್ ಏರೆಡ್ದಾಂಡಲ ಕಲ್ತಿತ್ತೆರ್ಡ ಕೇವಲ ಇಂಬೆರ್ ಒರಿಯೆ ಕಲ್ತುದಿತ್ತುದೆರ್. ಬೇತೆಕ್ಲೆಗ್ ಕಲ್ಪಾವೊಡಿತ್ತುಂಡೆ. ಆಯಿನೆಡ್ದಾವರ ಬಾಬಾ ಪನ್ಪೆರ್ ಯಾನ್ ಎಂಚಿನೆನ್ಲಾ ಕಲ್ತಿಜಿ. ಇಂದೆನ್ ಬಾಬಾನೆ ದಿವ್ಯ ದೃಷ್ಟಿದ ಮೂಲಕ ಮಲ್ಪದೆರ್. ಇಂದು ಮಾತ ಚಿತ್ರೊಲು ಶ್ರೀಮತದ ಲೆಕ ಮಲ್ತುದುಂಡು. ಇಂದು ಮನುಷ್ಯ ಮತದತ್ತ್. ಇಂದು ಮಾತಲ ಸಮಾಪ್ತಿ ಆಪುಂಡು. ಪುದರ್ ಗುರುತುಲ ಒರಿಯುಜಿ. ಈ ಸೃಷ್ಟಿಯೇ ಅಂತ್ಯ ಆದುಂಡು. ಭಕ್ತಿದ ಏತೊಂಜಿ ಸಾಮಗ್ರಿ ಉಂಡು ಇಂದು ದಾಲ ಒರಿಯುಜಿ. ಪೊಸ ಪ್ರಪಂಚಡ್ ಮಾತಲ ಪೊಸತಾದುಪ್ಪುಂಡು. ನಿಕುಲು ಮಸ್ತ್ ಸರಿ ಸ್ವರ್ಗದ ಮಾಲೀಕ ಆದಿತ್ತರ್. ಐಡ್ದುಕ ಮಾಯೆ ಸೋಲಿಸದ್ಂಡ್. ವಿಕಾರೊಲೆಗ್ ಮಾಯೆ ಪಂದ್ ಪನೊಡಾಪುಂಡೇ ಹೊರತು ಕಾಸುಗತ್ತ್. ನಿಕುಲು ಜೋಕುಲು ಅರ್ಧಕಲ್ಪೊಡ್ದು ರಾವಣನ ಸಂಕೋಲೆಡೇ ಬಂಧಿತ ಆದುಲ್ಲರ್. ರಾವಣೆ ಮಾತೆಡ್ದುಲಾ ಪರತ್ ಶತ್ರುವಾದುಲ್ಲೆ. ಅರ್ಧಕಲ್ಪ ರಾವಣ ರಾಜ್ಯ ನಡಪುಂಡು. ಲಕ್ಷಾಂತರ ವರ್ಷೊಲು ಪಂದ್ ಪಂಡೆರ್ಡ ಐಕ್ ಅರ್ಧ ಅರ್ಧ ಭಾಗ ಲೆಕ್ಕನೆ ಬರ್ಪುಜಿ. ಏತೊಂಜಿ ಅಂತರ ಉಂಡು. ನಿಕ್ಲೆಗಂತೂ ಬಾಬಾ ತೆರಿಪಾವೆರ್. ಇಡೀ ಕಲ್ಪದ ಆಯಸ್ಸೇ 5000 ವರ್ಷೊಲು. 84 ಲಕ್ಷ ಯೋನಿಲಂತೂ ಇಜ್ಜೇ ಇಜ್ಜಿ. ಇಂದು ಮಲ್ಲ ಸುಳ್ಳಾದುಂಡು. ಸೂರ್ಯವಂಶಿ, ಚಂದ್ರವಂಶಿ ದೇವಿ-ದೇವತೆಲು ಈತ್ ಲಕ್ಷ ವರ್ಷ ಮುಟ್ಟ ರಾಜ್ಯಭಾರ ಮಲ್ತೊಂದಿತ್ತೆರ್ಡ ಮೊಕಲ್ನ ಬುದ್ಧಿ ಕೆಲಸ ಮಲ್ಪುಜಿ. ಸನ್ಯಾಸಿಲು ತೆರಿಯೊನ್ವೆರ್ ಎಂಕುಲು ಇತ್ತೆ ಎಂಕ್ಲೆನ್ ತಪ್ಪು ಪಂದ್ ಒತ್ತೊಂಡೆರ್ಡ ಎಂಕಲ್ನ ಮಾತ ಅನುಯಾಯಿಲು ಎಂಕ್ಲೆನ್ ಬುಡ್ದು ಬುಡ್ಪೆರ್. ಕ್ರಾಂತಿಯಾದ್ ಬುಡ್ಪುಂಡು. ಆಯಿನೆಡ್ದಾವರ ಇತ್ತೆ ನಿಕಲ್ನ ಮತದ ಲೆಕ ನಡತುದು ಎಂಕುಲು ಎಂಕಲ್ನ ರಾಜ್ಯನು ಬುಡ್ಪುಜಿ ಪಂದ್ ಪನ್ಪೆರ್. ಅಂತಿಮೊಡು ಒಂತೆ ತೆರಿಯೊನ್ನಕುಲು ಇತ್ತೆ ಇಜ್ಜಿ. ಸಾಹುಕಾರೆರ್ಲ ಸಹ ಈ ಜ್ಞಾನ ದೆತೊನುಜೆರ್. ಬಾಬಾ ಪನ್ಪೆರ್ ಯಾನ್ ಬಡವೆರ್ನ ಬಂಧುವಾದುಲ್ಲೆ. ಸಾಹುಕಾರೆರ್ ಏಪಲ ಸಮರ್ಪಿತ ಆದ್ ಕರ್ಮಾತೀತ ಸ್ಥಿತಿನ್ ಪಡೆಪುಜೆರ್. ಬಾಬಾ ಮಸ್ತ್ ಮಲ್ಲ ಅಕ್ಕಸಾಲಿಗ ಆದುಲ್ಲೆರ್. ಬಡವರೆನೇ ದೆತೊನುವೆರ್. ಸಾಹುಕಾರೆರ್ದ್ ದೆತೊಂಡೆರ್ಡ ಕುಡ ಅಕ್ಲೆಗ್ ಬೊಕ್ಕಾತ್ ಕೊರ್ರೆಲ ಬೋಡಾಪುಂಡು. ಆಯಿನೆಡ್ದಾವರ ಸಾಹುಕಾರೆರ್ ಮಿತ್ತ್ ಬರ್ಪುನನೇ ಕಷ್ಟ ಉಂಡು. ದಾಯೆ ಪಂಡ ಮುಲ್ಪ ಮಾತೆಲ್ನ ಮರಪೊಡಾಪುಂಡು. ತನ್ನ ಕೈತಲ್ ಎಂಚಿನಲ ಉಪ್ಪೆರೆ ಬಲ್ಲಿ. ಅಪಗನೇ ಕರ್ಮಾತೀತ ಸ್ಥಿತಿ ಆಪುಂಡು. ಸಾಹುಕಾರೆರಂತೂ ಮರಪೆರೆಗ್ ಆಪುಜಿ. ಏರ್ ಕಲ್ಪದ ಸುರುಕು ಆಸ್ತಿನ್ ದೆತೊಂದೆರೋ ಅಕುಲೇ ದೆತೊನುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ತಿರ್ಗುದ್ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ-ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಎಂಚ ಬಾಬನ ಪ್ರೀತಿ ಸಾಗರ ಆದುಲ್ಲೆರ್ ಅಂಚೆನೆ ಮಾಸ್ಟರ್ ಪ್ರೀತಿದ ಸಾಗರಾದ್ ಪ್ರೀತಿರ್ದ್ ಕೆಲಸ ದೆತೊನೊಡು. ಕೋಪ ಮಲ್ಪೆರೆ ಬಲ್ಲಿ. ಏರಾಂಡಲ ಕೋಪ ಮಲ್ತುಂಡಲ ನಿಕುಲು ಶಾಂತವಾದುಪ್ಪೊಡು. ರಡ್ಡ್ ಬುದ್ಧಿರ್ದ್ ಈ ಪರತ್ ದುಃಖದ ಪ್ರಪಂಚನ್ ಮರತ್ ದ್ ಬೇಹದ್ದ್ ದ ಸನ್ಯಾಸಿ ಆವೊಡು, ಶಾಂತಿಧಾಮ ಬೊಕ್ಕ ಸುಖಧಾಮೊನು ನೆನಪು ಮಲ್ಪೊಡು. ಅವಿನಾಶಿ ಜ್ಞಾನ ರತ್ನದ ವ್ಯಾಪಾರ ಮಲ್ಪೊಡಾಪುಂಡು. ವರದಾನ, ವಿಕಾರ ರೂಪಿ ವಿಷಪೂರಿತ ಸರ್ಪೊನು ಕೆಕ್ಕಿಲ್ದ ಮಾಲೆಯಾದ್ ಮಲ್ತೊನ್ನಂಚಿನ ಶಂಕರನ ಸಮಾನ ತಪಸ್ವಿ ಮೂರ್ತಿ ಭವ. ಈ ಐನ್ ವಿಕಾರಲು ಒವು ಜನಕ್ಲೆಗ್ ವಿಷಪೂರಿತ ಸರ್ಪವಾದುಂಡು ಇಂದುವೆ ಸರ್ಪ ನಿಕುಲು ಯೋಗಿ ಅಂಚನೆ ಪ್ರಯೋಗಿ ಆತ್ಮಗ್ ಕೆಕ್ಕಿಲ್ದ ಹಾರ ಆದ್ ಬುಡ್ಪುಂಡು. ಇಂದು ನಿಕುಲು ಬ್ರಾಹ್ಮಣೆರ್ನ ಅಂಚನೆ ಬ್ರಹ್ಮಬಾಬಾನ ಅಶರೀರಿ ತಪಸ್ವಿ ಶಂಕರನ ಸ್ವರೂಪದ ನೆನಪಾರ್ಥ ಇನಿ ಮುಟ್ಟಗಲ ಪೂಜೆ ಮಲ್ತೊಂದುಲ್ಲೆರ್. ನನೊಂಜಿ ಸರ್ಪ ಖುಷಿಟ್ ನ ಡ್ಯಾನ್ಸ್ ಮಲ್ಪರೆ ವೇದಿಕೆಯಾದ್ ಬುಡ್ಪುಂಡು. ಈ ಸ್ಥಿತಿ ವೇದಿಕೆದ ರೂಪೊಡು ತೊಜಿಪವೆರ್. ಅಂಚನೆ ಮಾತ ವಿಕಾರದ ಮಿತ್ತ್ ಇಂಚ ವಿಜಯಾನಗ ತಪಸ್ವಿ ಮೂರ್ತಿ ಪ್ರಯೋಗಿ ಆತ್ಮ ಪಂದ್ ಪನೊಡಾಪುಂಡು. ಸ್ಲೋಗನ್, ಏರ್ನ ಸ್ವಭಾವ ಮಧುರ ಶಾಂತ ಚಿತ್ತ ಆದುಪ್ಪುಂಡು ಅಕಲ್ನ ಮಿತ್ತ್ ಕೋಪದ ಭೂತ ಏಪಲ ಲಡಾಯಿ ಮಲ್ಪುಜಿ. ಅಚ್ಚಾ, ಓಂ ಶಾಂತಿ.